ಹಲೋ ಎಂಚೊಲ್ಲಾರ ಮಾತೆರ್ಲ ಇನಿ ಸಂಡೇ ಅಂಚ ಮೀಟಿಂಗ್ ಬತ್ತಿತ್ತೆ ಎಂಕ್ಲು ಹಸ್ಬೆಂಡ್ನೊಟ್ಟಿಗೆ ಬತ್ತೆ ಆರವಳು ಸೆಲೂನ್ ಪೋಯಿರು ಅಂಚ ಯಾನ್ ಮೇಲೆ ಆನೆ ನಡ್ತೊಂದು ಇಲ್ಲಾಗ ಪೋಂದುಲ್ಲೆ ಅಂಚ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಂತೆ ತೋಡು ಇನ್ನಿಲ್ಲಾಲು ಒಂಜಿ ಪ್ಲ್ಯಾನ್ ಉಂಡು ಬರ್ಸ ಬತ್ತಂಡ ಆ ಪ್ಲ್ಯಾನ್ ಪ್ಲಾಫ್ ಆವಾತೆ ತೂಕ ವಿಡಿಯೋ ಎಂಚಿನ ಮಾತಾಪನೊಂದು ನಿಕ್ಲೊಟ್ಟಿಗೆ ಶೇರ್ ಅಂತನ್ವೆ ಯಾಪಲ್ಲ ಎನ್ನ ವೀಡಿಯೋ ತೂದು ಸಪೋರ್ಟ್ ಮಂತೊಂದಿಪ್ಪನಕ್ಲಿಗೆ ಮಾತ ಮಸ್ತ್ ಥ್ಯಾಂಕ್ಸ್. ಎನ್ನ ವೀಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಬೊಕ್ಕ ಹೊಸತ್ತು ಎನ್ನ ವೀಡಿಯೋ ತಗೊಂಡಿತ್ತನೇಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಆರಲ್ವ ಸೆಲೂನ್ ಪೋಯಿರು ಗಂಡು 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 ಸೆಲೂನ್ ಉಡುಲ್ಲೇರು ಬೇರೆ ಪದವರು ಗಂಡು ದಾದೆಡುವೆ ಇಲ್ಲಲ್ಲಿ ಚೂರು ಕೊಡ್ತು ಇತ್ತು ನೆಡ್ದು ಬುಕ್ಕ ಚೂರು ಕೊಡ್ತಾನಾಗ ಏನು ಹಸ್ಬೆಂಡ್ ಬತ್ತೇರು ಅಂಚ ಇದು ಬುಕ್ಕ ಎಂಕ್ಲ ಕುಲಾಲ ಮಂದಿರ ಕಾಯರ್ಕಟ್ಟೆ ಅಲ್ಪ ಎಲ್ಲಂಚಿ ಆದಿತ್ಯವಾರ 21ನೇ ವರ್ಷದ ವಾರ್ಷಿಕ ಮಹಾಸಭೆ ನಡಪೆರ ಉಂಡು. ಅಲ್ಪ ಪೂಜೆ ಮಾತ ಉಂಡು ಆನಿ ಅಂಚ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ಉಂಡು. ಅಂಚ ಇನ್ನಿಡ್ದ ಅಲ್ಪ ಸುಮಾರು ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪಂಡದು ಆಟೋಟ ಸ್ಪರ್ಧೆ ಇತ್ತುಂಡು ಅಂಚ ಎಂಕಲ್ಲ ಪೋಯ. ಆ್ಯಕ್ಚುಲಿ ಯಾನ್ ಪೋಪುನ ಪ್ಲ್ಯಾನ್ ಇಜ್ಜಾಂಡು ಬುಕ್ಕ ಇಂಕ್ ಮನಸ್ಸಾಂಡು ಪೋಯಿಂದು ಪಂಡ ಗೊಬ್ಬೆರದಲ್ಲ ಸೇರುಜಿ ಪತ್ತುಜಿ ಒಂಚೂರು ಸೈಟ್ ಉಂತುದು ತೂವೊಲಿ ಆಂಡಲ ಆತ ಆಂಡದು ಅಲ್ಲ ಜೋಕ್ಲಿ ಮಾತ ಗೊಬ್ಬನೆಂದು ಎರಗಿ ಖುಷಿ ಉಲಂಜಿ ಬಾಲೆ ಅಲ್ಪ ಗೊಬ್ಬರ ರೆಡಿ ಬರ್ತದಿಲ್ಲೇರು ಬಾಲೆ ನಡು ಊಟಬೋದು ಅಂತ ಹೋದು ತೂದಿತ್ತು ಮಾಡ್ತಿರಲ್ಲ ಎಲ್ಲೆ ಜೋಕ್ಲೆಗ್ ಗೇಮ್ ಆವೊಂದೊಂದು ಎದಕ್ಕ ಮಲ್ಲಕ್ಲೆಗ್ ಮತ್ತು ಸುಮಾರು ಗೇಮ್ ಇರ್ತದೆ. ಇನ್ನು ವೀಡಿಯೋ ಪೂರ ಚೂರು ಕಿತ್ತೂರು ಮಾತೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾರ್ದೆಯನ್ನು ಜೋಕ್ಲಿಗೆ ಲಿಂಬೆ ಚಮಚ ಓಟ ಒಂದುಂಡು ಪಾಪ ಆ ಜೋಕ್ಲಿಗೆ ದಾಳ ಗೊತ್ತಿಜ್ಜಿ ಮಲ್ಲಕ್ಲಿ ಪಲ್ತಿರು ಇದಕ್ಕೆ ಅಂಚನೆ ಬಂದಿದ್ದೆ ಆಕ್ಲಿಗೆ ಫಸ್ಟ್ ಅವಾರ್ಡು ಸೆಕೆಂಡ್ ಅವಾರ್ಡು ಪ್ರೈಸ್ ಇಕ್ಕೊಂಡು ಅನ್ಪುಣ ಐನ ಮಾತ ವಿಷಯನೇ ಗೊತ್ತಿಪ್ಪ ಅಂದಕ್ಲಿಗೆ ಅಕ್ಲ ನಾಳೆಗೆ ಗೊಬ್ಬೊಂದುಲ್ಲೇರು ಅಮ್ಮನಕ್ಲು ಪೋ ಅಂಡದು ಕಳ್ಪುಡೋದುಲ್ಲೇರು ಅಂಚ ಅಕ್ಲಾಲೆಗೆ ಪೋಂದುಲ್ಲೇರು ಈ ಬಾಲೆ ಒಂಜಿ ಅವು ಲಿಂಬೆನು ಕೈಟ್ ಪತೋ ಪೋದುಡ್ಡು ಆ ಬಾಲೆ ಪಾಪ ಆ ಜೋಕ್ಲಿಗೆ ದಾಯ್ತು ಗೊತ್ತಿಪ್ಪುನದ ಅಂಚ ತುಲೆ ನಿಕ್ಲೆಗ್ಲ ಇಷ್ಟ ಅವು ಹಾರತನ ಆಟಗಾರ ಇಚ್ಚಿವೆ ನಿಕ್ಕು ತಡ ಕೆರೆ ತಡ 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 ಕೆರೆ ಕೆರೆ ತಡ ಕೆರೆ ತಡ ಕೆರೆ ತಡ ಕೆರೆ ತಡ ಕೆರೆ ತಡ ತಡ ತಡ
ಚೂರು ಪೊರ್ತನಗ ಇಂಕ್ಲಾಲ್ ಪರ್ದು ಪಿದಾಡ್ಯ ಚೂ ಬಯ್ಯಾದಿತ್ತಂಡು ಗ್ರಹಣ ಎತ್ತನ ಅಂಚೆನಿಟ್ಟು ಬೇಗ ಪೋವುಡುಂದು ಐದು ಬುಕ್ಕ ಪೆರ್ಪ ಇಲ್ಲಾಗ ಬತ್ತ ಯಾನಿತ್ತೆ ಇಲ್ಲನುಲ್ಲೆ ಅಮ್ಮನ ಇಲ್ಲನುಲ್ಲೆ ಆ್ಯಕ್ಚುಲಿ ಒಂಜಿ ಪ್ಲ್ಯಾನ್ ಉಂಡು ಅದೇ ಕಡೆ ಪಂದಿತ್ತ ಹೆಗ್ಲ ಒಂಜಿ ಹಾರ್ವೆಸ್ಟ್ ಮನ್ಪೊಡು ಒಂದು ಉಲ್ಲ ಮುಲ್ಪ ಇಂದು ಉಂಡು ಇಂಚಿನ ಚೇವು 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 ಉಂಡು ಉಂಡು ಇನ್ನು ಚೇವುದ ಕಂಡೆ ಸುಮಾರು ಸಮಯ ಉಂಡು ಬುಲೆತ್ತುಂಡು ಆ್ಯಕ್ಚುಲಿ ಮಿತ್ತು ಬರೋಂದುಂಡು ಅಯ್ನ ಯಾಪನೆ ಒಕ್ಕೊಡಿತ್ತುಂಡು ಅಂಚ ಇನಿ ಇತ್ತೆ ಒಕ್ಕುಗ ಅಂದು ಉಲ್ಲ ಒಕ್ಕುಗ ತೇಮ ಇತ್ತೆ ಒಂದು ಐನು ದಂಡು ಕಡಪೊಡು ಒಕ್ಕ ಒಕ್ಕೊಡು ಅವು ಚೂರು ಕಲ್ಲು ಸೈಡ್ ಕಲ್ಲು ಚೂರು ಮಕ್ತು ಪಾಡೋಡು ಅವು ಮತ್ತೆ ಜೋಡಾಡಂದ ನೀರು ಇನ್ಸೈಡ್ ಇಲ್ಲ ಪುಣ್ಣ ಅಂತ ಕಶ್ಪೂ ವಡೆನೇನು ಸೈಡ್ ತೋರ ತೋರದ ದಿನ ತೋರ ತೋರದ ದಂಡು ದಿನ ಉಂಡು ದಂಡದು ಅವು ದಂಡೆ ತೋರ ತೋರದೇನು ದಿಲೆ ಕಶ್ಪೂ ವಡೆನ ಬುಕ್ಕ ಸಪ್ರದೇನು ಪೂರ ಕಡ್ತು ಕಾಡೋಲ್ಲ ಇಂಚಿ ಸುಮಾರು ಆತಂಡು ಕರಿ ಸರ್ತಿಲ್ಲ ಒಂತಿ ತಿಕ್ಕದಿತ್ತಂಡು ಕರಿ ಸರ್ತಿ ಹಾರ್ವೆಸ್ಟ್ ಅಂತೇನೆ ವೀಡಿಯೋ ಮಂತು ಜಾಂಡಿ ನಾನು ಈ ಸರ್ತಿ ಶಾರ್ ಅಂತ ಕಾಂದು ಅವು ಕಲ್ಲು ಉಂಡು ಕಲ್ಲು ತೆಪ್ಪೊಡಾಪುಂಡು ಕಲ್ಲನ್ನು ಮಕ್ತು ತಿತ್ತ ಪಾಡಾತೆ ದಂಡಲ ಕಜಿಪುಗ ಆಪುಂಡು ಅಂಚ ತೋರ ತೋರ ಚೂರು ತೋರ ಇತ್ತನ ದಂಡನ ಪೂರ ತೆತ್ತದಿಲ್ಲ ಅನ್ಪಡೆ ಅಮ್ಮಡಾನಿ ಬೇರೆ ಹೋದ್ರೆ ನಾನು ಕಾಟೂರು ಮತ್ತೆ ಕೂರ್ತೇನೆ ಭಯಂಕರ ನೀರು ಎಲ್ಲಿಲ್ಲ ಕಂಡೆ ನೀರು ಬೋದೆ ಇಲ್ಲ ಗರಿ Tureilillo, no kuitten. Itu lain, ini kan deh, biar. Ya bukan dia punya sama kan. Nih. Ini malu ini. Mau dia lihat pula tuh. Boleh pondok. Puji. Masih dah. Atau aku dah lihat tuh nih. Kin ya. Oh,
ಆಟ ಮನೇಲಿ ಫುಲ್ಲ ನೀಟಿಲ್ಲ ಕಂಡೆ ಏನೋ ಉಳ್ಳೆ ಇಟ್ಟೆ ಕೊಡ್ತೀನಿ ಅವ ವ್ಯಂಜನೆ ಬೇರ್ಬೋದು ಆತನೆ ನೀನು ಕಂಡೆ ಅವು ಪಡೆದ ಬರೀಟು ಈ ಪಡ ಕಂಡೆ ಕಂಡೆನಾ ಕಂಡೆ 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 ಈ ಸರ್ತಿ ಕಡಿಮೆ ಈತೆ ತಿಕ್ಕನೆ ಅಯ್ನ ಬಿತ್ತ ತಿಕ್ಕನೆ ಕಡಿಮೆ ಅಯ್ನ ಬೇರೆ ಜಾಸ್ತಿ ತಿಕ್ಕಂಡು ಅಂಚ ಬಣ್ಣ ಚೂರು ನೀರು ಪೂರ ಜಾಸ್ತಿ ಬೂರ್ದು ಚೂರು ಕುರಿದು ಪೋತುಂಡು ಹಾಲಾತುಂಡು ಕೆಲವು ಅಂಚ ಇಂಕ್ಲ ಹಾರ್ವೆಸ್ಟ್ ಆಂಡು ಇತ್ತೆ ಅವಳು ಒಂಜಿ ರಡ್ಡು ದೈ ವಾಪಸ್ ನಡಿಯೆ ನಾನು ನೆಕ್ಸ್ಟ್ ಇಯರ್ಗೆ ಆವಡುಂದು ಅಂಚ ಇನಿ ಎಕ್ಸ್ಪೆಕ್ಟ್ ಮಂತನ ಆತು ತಿಕ್ಕದಿಜಿ ಅಂಡ ಕರಿ ವರ್ಷ ಸುಮಾರು ತಿಕ್ಕದಿತ್ತಂಡು ಈ ವರ್ಷ ಆತು ತಿಕ್ಕದಿಜಿ ಅಲ್ಲ ಒಂತೆ ತಿಕ್ಕಂಡು ಯಾವು ಬೇಕು ಕರಿ ಸರ್ತಿ ದೆತ್ನಪಗ ಸುಮಾರು ಜನಕ್ಕೆ ಕೊರ್ದಿತ್ತ ಸುಮಾರು ತಿಕ್ಕದಿತ್ತಂಡು ಅಂಚ ಐನೇಟು ಈ ಸರ್ತಿ ಆತು ತಿಕ್ಕದಿಜಿ ನಾನು ತೂಕ ನೆಕ್ಸ್ಟ್ ಇಯರ್ ತಿಕ್ಕೊಂಡು ಒಂದು ಅಂಚ ಮೂಲ ವಾಪಸ್ ದೈ ನಡ್ತ ಮುಖ ಮೂಲ ಉಂಡು ನಾನು ಒಂಜಿ ಒಕ್ಕೆರ್ಲ ಇತ್ತಂಡು ಒಂದು ಪಂಡ ಅಂದು ಚೇವತ್ತು ಕೇನೆ ಇತ್ತಂಡು ಕೇನೆ ದೈ ಆದ ಸೈತಿಂಡು ಒಂಜಿ ದೈ ಉಂಡು ನಾನು ಒಂಜಿ ದೈ ಐನೀನಿ ಒಕ್ಕೆರಿಜ್ಜಿ ಇನ್ನನೂರ ಒಕ್ಕಗಂದು ಫುಲ್ ಬಲ್ಲೆ ಬಲ್ಲೆ ದಿಂಜಿತ್ ಪೋತುಂಡು ಅಯ್ನ ಇಟ್ಟು ಕೆರೆಂಗ್ ಪೂರ ಉಂಡು ಮೂಲುಂಡು ಬಲ್ಲು ಇದು ಪೂರ ಕೆರೆಂಗದ ಬಲ್ಲು ಒಂತೆ ಅಮ್ಮ ದೆತ್ತದೇರು ಮುಲ್ಪ ಫುಲ್ ಬಲ್ಲೆದೆಲ್ಲ ಕಾತನೊಂದು ಅಂಚ ಇತ್ತೆ ಐನು ಪೂರ ನನವರ ಒಕ್ಕುಗ ಕತ್ತಲ ಒಂದು ಬತ್ತುಂಡು ಇನಿ ಗ್ರಹಣ ಅಲ್ಲ ಅಂಚ ಐನಿಟ್ಟು ಚೂರು ಬೇಗ ಪೋಡು ಸರಿ ಯಾನು ಈ ವಿಡಿಯೋನು ಈಡೆಗೆ ಎಂಡ್ ಬಂತಂದುಲ್ಲೆ ಏನ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.